ಪುತ್ತೂರಿನ ರತ್ನವಂತೆ ಹೆಸರುಪಡೆದಂತಹ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿರವರ ಮತ್ತು ಅವರ ಸಂಘಟಕರ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂತಹ ಪುತ್ತೂರದ ಪಿಲಿರಂಗ್ 2ನೇ ವರ್ಷದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಕಾರ್ಯಕ್ರಮ ಈತೋ ಸಂಘಟನೆ ಬಾರಿ ಶೋಕ್ ಮಲ್ತು ನಿಕ್ಲು ಪೂರ್ವ ಅವಕಾಶ ಮತ್ತುಕೊಳ್ತಾರೆ ಯಾನ ಅಕ್ಕಂದ ಅಭಿನಂದನೆ ಪಂಡ ಇದು ಕುಡ್ಲದ ಪೇಂಟೆಡ್ ಪೂರಂತ ಜಾಸ್ತಿ ಇತ್ತು ಕುಡ್ಲದ ಪೇಂಟೆಡ್ದು ಪುತ್ತೂರದ ಗ್ರಾಮೀಣ ಮಟ್ಟಕ್ಕಂತ ಕೀರ್ತಿ ಇತ್ತಿಂದ ಬಹುಶಃ ಶಕುಂತಲಾ ಶೆಟ್ಟಿಗೆ ಪನ್ಪೆ ಮಲ್ತದನು ಅಭಿನಂದನೆ ಮಲ್ಪರೆ ಪನ್ಪೆ ಇತ್ತೆ ಪೂರ ಕಡೆ ಇರಲ್ಲ ಇತ್ತ ಸೊ ಮಿಥುನು ಇತ್ತ ಬಂತೆ ಮಿಥುನಿಗೆ ಮಲ್ಲ ಪ್ರಶಸ್ತಿ ಕೊಡೋಡು ಇನ್ನು ಊರು ಪಿಲಿರಂಗ್ ಬೆದ್ದ ಪರ್ಬ ಅವು ಶುರು ಆಯ್ನ ಇನಿಷಿಯೇಟಿವ್ ಸ್ಟಾರ್ಟಿಂಗ್ ಮಲ್ತಿ ನಾನು ಆಲೋಚನೆ ಪೂರ ತೂತು ಮಲ್ತುಂದುಲೇರು ನಿಖಲು ಪೂರ ಏರು ಪಿಲಿತ ತಂಡದ ಬೈದ್ಯಾರ ನಿಖಲೆ ಪೂರ ಅಭಿನಂದನೆ ಸೊಲ್ಮೇಲೆ ಪನ್ಪೆ ಮುಖ ದನಿಕನಕ್ಲೆ ಅಭಿನಂದನೆ ಸೊಲ್ಮೇಲೆ ಪನ್ಪೆ ಏರು ಸಹಕಾರ ಕೊಡ್ತೀರಿ ನಿಖಲು ಪೂರ ನೆನ್ನು ಶಕುಂತಲಾದ ಕನಸನ್ನು ಆರಬೇಕಾದ ಟೀಮ್ ದಾಖಲು ಆಲೋಚನೆ ಮಲ್ತಾರ ఆయన ಬಾರಿ ಎಡ್ಡೆ ರೀತಿ ಅನುಷ್ಠಾನ ಮಲ್ಪೆ ನಿಖಲು ಪೂರ ಸಹಕಾರ ಅಭಿನಂದನೆ ಮಲ್ತೊಂದುಲ್ಲ ಬಹುಶಃ ಯಾನ್ ನಾವೇ ನಿಗುತ್ತ ಸ್ಟೆಪ್ ಪಾಡ ಪಣಂದಿಲ್ಲ ಅದು ಈ ಪಿಲಿಕ್ಕಲ ನಮ್ಮ ರಾಜ್ಯದ ಪಿಲಿಕ್ಕಲ ಅದು ವ್ಯತ್ಯಾಸ ಪಂಡ ಮುಕ್ಕಳು ಸ್ಟೆಪ್ ಪಂಡ ಗೊತ್ತಾಪು ನಮ್ಮ ಸ್ಟೆಪ್ ಪಂಡ ಗೊತ್ತಾಪುಜಿ ಅಂಚಿನ ಒಂದು ಆದಿಪ್ಪು ಐದು ನಿಕ್ಲೆ ಪೂರ ಅಭಿನಂದನೆ ಪಣಂದು ನಿಕ್ಲೆ ಸೊಲ್ಮೇಲೆ ಪಾತ್ರ ಉಂತಾವೆ ನಮಸ್ಕಾರ ಸೊಲ್ಮೆಲು ಇತ್ತೆ ರಾಜ್ಬಿ ಶೆಟ್ರೆ ಉಂತಾವಲಿ ಅನ್ ಮುಲ್ಪ ಅಂದು ಆರ್ ನಲ್ತದ ಇವಕ್ಕ ಅತೆ ಸುರುಕು ಪಾತೆರ ಬೊಕ್ಕ ಬಚ್ಚುಂಡರೆಗ್ ಹಾ ಸರ್ ರಡ್ಡು ಪಾತೆರ ಪುತ್ತೂರದ ಮಾತೆರಲ ನಮಸ್ಕಾರ. ರಡ್ಡನೇ ವರ್ಷದ ಪುತ್ತೂರದ ಪಿಲಿರಂಗದೆ ಸೊ ಖುಷಿ ಆಪುಂಡು ಅದ ಬಂದಾಗ ನಮ್ಮ ಸಂಸ್ಕೃತಿ ನಮ್ಮ ನೃತ್ಯ ನಮ್ಮ ಜಾನಪದ ಅವು ಪಗರೋಂದು ಪೋಂಡ ಪಂಡ ಹೆಚ್ಚಿನ ಸಂಸ್ಕೃತಿ ರೂಪನ ಪೋಡಿಗೆದಾದ ಬಂದಾಗ ದುಮ್ಮುದಾದ ಇತ್ತನ ಅವು ಇತ್ತದಾಗಲೇ ದಾಂಟ ಒಂದು ಜೀಂದು ಆಂಡ ಕುಡ್ಲ ದಕ್ಷಿಣ ಕನ್ನಡ ಮಾತ್ರ ತೋಜುಂಡು ಅವು ಭಾರಿ ಪೊರ್ಲುಡು ದಾಂಟ ಒಂದುಂಡು ಆ ದಾಂಟವನಂಚಿನ ಬೇಲೆ ಮಲ್ತೊಂದು ಪುನಃ ಶಕುಂತಲಕ್ಕ ಇರೇ ಮಸ್ತ್ ಥ್ಯಾಂಕ್ಸ್ ಅವ್ರಿ ತೊಡುವೆ ಅದು ಭಾರಿ ಶೋಕ ಆತನ ಎಂಕ್ ಈ ಜೋಕುಲು ಏತು ಪೊರ್ಲು ನಲ್ತೇರು ಬಂದಾಗ ಯಾನ ಒಂದು ತೂದ್ ಬಾಕಿ ಅವಳು ಬಣ್ಣ ಆತ್ತು ಶೋಕು ನಲ್ತೇರು ಹೆಂಗೆ ಭಾರಿ ಖುಷಿ ಆ್ಯಂಡ್ ಮಗನ ನಲಿಕೆ ಇಂಚಿನ ಕಾರ್ಯಕ್ರಮ ನನ್ನಲ್ಲ ಆ ಒಂದು ಪಡು ಏನು ಏಪಲ ಏನುಂದದಪ್ಪನ ಇಂಚಿನ ಕಾರ್ಯಕ್ರಮ ಆಂಡ ಮಾತ್ರ ಜನ ಒಟ್ಟಾಪೇರು ಧರ್ಮ ಭಾಷೆ ಜಾತಿ ಅವು ಮಾತ ಮದತ್ತು ಪೋಪುಂಡು ತುಳು ಒರಿ ಉಂಡು ಸಂಸ್ಕೃತಿ ಒರಿ ಉಂಡು ಆ ಒರಿಪವನ ಬೇಲೆ ಮಲ್ತದ್ದು ಪುನಃ ಮಾತಿರಲ್ಲ ಮಸ್ತ್ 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 ಸೊಲ್ಮೇಲೆ ಥ್ಯಾಂಕ್ ಯು ನಲ್ಪರಾಂಡ್ ಎಸ್ Yes, thank you sir, thank you so much. Thank you so much, ತೀರ್ಪುಗಾರರಿಗೆ.